ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ವ್ಲಾಗ್ಗೆ ಮಾತಿರಲ್ಲ ವೆಲ್ಕಮ್ ಬಂತಂದಿಲ್ಲ. ಸೊ ಆಲ್ಮೋಸ್ಟ್ 3-4 ಡೇಸ್ ಆಂಡ್ ವ್ಲಾಗ್ ಇಜ್ಜಂದ ಕೆಲವರು ಮೆಸೇಜ್ ಪಾಡ್ದಾರು ಇನ್ಸ್ಟಾಗ್ರಾಮ್ ವಾಟ್ಸಪ್ ಕಮೆಂಟೆಡ್ ವ್ಲಾಗ್ ದಾನೆ ಇಜ್ಜಿ ಜೀವಿತ ಪಂದೆಂದು ಹುಷಾರಿಜ್ಜಾಂಡ್ ಮುರಣೆ ಆಯಿಲ್ ಶಿಫ್ಟಿಂಗ್ ಇತ್ತಣ ಅಂಚ ಅದು ಫುಲ್ ಬರ್ಚ ಗಿಡಿ ಚಂಡಿ ಅದು ಚಳಿ ಜ್ವರಲಕ ಮತ್ತು ಅದಿತ್ತು ಅಂಚ ಕಾಡ್ ಒಂಚೂರು ರಿಕವರಿ ಆಯ್ನಿ ಫುಲ್ ಮತ್ತು ಬೇಲೆ ಮಾತಿತ್ತು ಅಂಚ ಅದು ಹೋಸ್ಟ್ ಮಾತಿತ್ತಂಡ ಅಂಚ ಬೊಕ್ಕಂದ ಅದು ಬಂದು ಬಂದಾಗ ಈವೆಂಟ್ ಒಂಜಿತ್ತು ನಾವು ಕ್ಯಾನ್ಸಲ್ ಆಂಡ್ ಎಂಡ್ ಮೂಮೆಂಟ್ ಕ್ಯಾನ್ಸಲ್ ಬಂತೀರ ಆಸ್ ನಿಕಲ್ ತಮ್ಮೇಲೆ ತುಯಿಲಾಗನೆ ದಾತು ಬಂದಾಗ ಇತ್ತೆ ಕ್ಲೈಂಟ್ ಬಂದಾಗ ನಮ್ಮ ಒಂಚು ನಂಬಿಕೆ ಉಪ್ಪುಂಡು ಯಾನ್ ಅಡ್ವಾನ್ಸ್ ಮಾತು ದೆಪ್ಪರೆ ಪೋಪುಜಿ ರೀಸೆಂಟ್ ಅದು ಸ್ಟಾರ್ಟ್ ಮತ್ತು ಅಡ್ವಾನ್ಸ್ ದೆಪ್ಪರೆ ಯಾನ್ ಏರೆಲ್ಲ ಪಾಯಿಂಟ್ ಔಟ್ ಪನ್ಪುನ ತಿಂಗ್ ಕೆಲವೊಂದು ಸರಿ ಇಂಚ ಹಣ್ಣು ಗೊತ್ತಾಡೆ ಎಂಡ್ ಮೂಮೆಂಟ್ ಈವೆಂಟ್ ಕ್ಯಾನ್ಸಲ್ ಮನ್ಪುನು ಕೆಲವೊಂದು ಏನಪ್ಪ ಪನ್ನಾಗ ಕೆಲವು ಹೋಸ್ಟ್ ನಕಲಿ ಎಂಡ್ ಮೂಮೆಂಟ್ ಕ್ಯಾನ್ಸಲ್ ಅಂಪು ಪಂಡ ಅಕ್ಲಿಕ್ಕೆ ಮಲ್ಲ ಈವೆಂಟ್ ತಿಕ್ಕಣಪ್ಪ ಅಂದದು ಆಂಡ್ ತೆನಿಕ್ಲಿ ಮಾತ್ರ ಗೊತ್ತು ನಾನು ಈವೆಂಟ್ಸ್ ಮಾತ ಮನ್ಪು ಯಾನ್ ಇದ ಮುಟ್ಟ ಏರ್ನಲ್ಲ ಈವೆಂಟ್ ಯಾನ್ ಅದು ಕ್ಯಾನ್ಸಲ್ ಮನ್ಪೆರೆ ಪೋತುಜಿ ಒಂಜಿ ಈವೆಂಟ್ ದಾನ ಮಂತಿತ್ತ ವೆನ್ನ ನಮ್ಮ ಕುಟುಂಬದ ಪೂಜೆ ಎತ್ತಿನ ಹಿಡ್ದದ ವಂಚಿನ ಜಾಯ್ನ್ ಹಿಡ್ದದು ಯಾನ್ ಒಂಜಿ ಈವೆಂಟ್ ಯಾನ್ ಅದೆಲ್ಲ ರಿಕ್ವೆಸ್ಟ್ ಮಂತದ್ದು ಹಿಂಗೆ ಬರ್ರೆ ಆ ಪೂಜೆ ಬಂದ ಮಾತ್ರ ದುಂಬೆ ಪಂತೆ ಮಾತ್ರ ಯಾನು ಎಂಡ್ ಮೂಮೆಂಟ್ ಹಿಡ್ದದ ಪನದ ಕುಲ್ಲ ರಂಜ ಮಾತ ಪೋತುಜಿ ಗೊತ್ತಾಂಡೆ ಒಂದು ವಿಷಯ ಏನಾಯ್ನಿ ಪನ್ಪನಾಗ ಎಂಕ್ ಏನ ಗುರ್ತದ ಅಕ್ಕನ ತ್ರೂಟು ಆ ಕ್ಲೈಂಟ್ ಅಕ್ಲ ಪಾತಿರ್ದು ಎಂಕ್ ಬುಕ್ ಮನ್ಪಾದಿರ್ ಅಕ್ಲ ಅದು ಕಾಲ್ ಬಂದಿಜ್ಜರ್ ಎಂಕ್ ಏರಡ ಎನ್ನ ಗುರ್ತದ ಅಕ್ಕಗ್ ಮೆಸೇಜ್ ಅಂತದ ಅಕ್ಕಲು ಪಣ ಅಕ್ಲೆಲ್ಲ ಗುರ್ತಾನೆ ಎನ್ಕ್ವೈರಿ ಮಾತ ಮಂತಿರು ಕಮ್ಮಿ ಪ್ರೈಸ್ಲ ಪಂಡು ಪಣ ಸೀಸನ್ ಇಜ್ಜತ್ತ ನಮಕ್ ಬೇನೋಡದ ಪಂದಂದು ಕಮ್ಮಿ ಪ್ರೈಸ್ಲ ಪಂಡು ಉಪ್ಪಡ್ ಮಲ್ಲೆಜ್ಜಿ ಪಂದಂದು ಬುಕ್ ಅದು 3-4 ಡೇಸ್ ಆದ ಮಾತ ಆಯ್ ಬೊಕ್ಕ ಯಾನ್ ಇತ್ತೆ ಎಲಂಜಿ ಈವೆಂಟ್ ಸಂಡೇ ಈವೆಂಟ್ ಆಂಡ ಯಾನ್ ಫ್ರೈಡೆ ಮೆಸೇಜ್ ಪಾಡಿಯ ಅಕ್ಕಗ್ ಗಿಫ್ಟ್ ಆಗ್ಲೇ ಪಸಂದ್ ಬರ್ಪೇರ ತಪ್ಪಂದನ್ ಅದಾಗ ಬೇರೆ ಪಂಡಿರು ಅಕ್ಲ ಮೆಸೇಜ್ ಹೆಂಗೆ ಫಾರ್ಡ್ ಅಂತೀರು ಅಮೌಂಟ್ ಜಾಸ್ತಿ ಆಂಡಿಗೆ ಹಾಕ್ಲೆಗ್ ಅಂಚ ಬುಡ್ಚಿ ಪಂಡಿರು ಪಂದನ್ ಬುಕ್ ಮನ್ಪುನಾಗ ಹಾಕಲಿ ಪೂಜೆ ಅಮೌಂಟ್ ಸತ್ಯ ಪನ್ಪೆ 4,000 ಬಂತೀನಿ ಅಮೌಂಟ್ ಗೊತ್ತಾನೆ ಎನ್ನ ಆ್ಯಕ್ಚುಲಿ 6-7K ಅಂತ ಪೋಯನ್ ಗೇಮ್ಸ್ ಐಟಮ್ಸ್ ಮರ ಇನ್ಕ್ಲೂಡ್ ಆದ ತತ್ತನ 5 ಬರ್ಪೇನ್ ಬುಕ್ಕಲ 4 ಗೇಮ್ಸ್ ಐಟಮ್ಸ್ ಇನ್ಕ್ಲೂಡ್ ಆದ ಟ್ರಾವೆಲ್ ಚಾರ್ಜ್ ಇನ್ಕ್ಲೂಡ್ ಆದ 4,000 ಬಂತು ಬಂದು ಪಂಡೆ ಅದಾಗ ಓಕೆ ಏನಕ್ಲೆಗ್ ಎಂಡ್ ಮೂಮೆಂಟ್ ಇಡು ಫ್ರೈಡೆ ಏನಕ್ಕೆ ದಾದ ಆಡ ಬಂದು ಗೊತ್ತುಚ್ಚಿ ಸಂಡೇ ಈವೆಂಟ್ ಫ್ರೈಡೆ ಮಧ್ಯಾಹ್ನ ಹೆಂಗೆ ಸುದ್ದಿ ತಿಕ್ಕೊಂಡು ನಿಂಚಿಂಚಾನ್ ಗರ್ವ ಬರ್ಪುಂಡ ಇಜ್ಜ ಹೆಂಗೆ ಕೊಟ್ರಾಸಿ ಗರ್ವ ಬೈದ್ ನಾನು ಕಾಲ್ ಮಾದ್ರಿ ಹಂಗೆ ಕಾಲ್ ತೆಪ್ಪರೆ ಪುಜ್ಜ ಪಣ ಕಾಲ್ ಎತ್ತ ಯಾನ್ ನೆರ್ಪೇನೆ ಗ್ಯಾರಂಟಿ ಪಂಡ ಎಂಕಲೆಲ್ಲ ಮಲ್ಲಾಗಲತ್ತ ನಮ್ಮಲ್ಲ ಈವೆಂಟ್ ತುಟ್ಟು ಬೆಂದು ತಿನ್ಪುನಾತಲ್ಲ ಮುಕ್ಕಳು ಬುಕ್ ಮನ್ಪುನಾಗನೆ ಬಂತು ನಾತದ ರಡ್ಡಿ ಈವೆಂಟ್ ಹೆಂಗೆ ಪೋತನ್ ಗೊತ್ತಾನೆ ರಡ್ಡಿ ಈವೆಂಟ್ ಎನ್ಕ್ವೈರಿ ಬರ್ತಿತ್ತು ನಾನು ಪಂಡ ಹೆಂಗೆ ಬುಕ್ ಆತನ್ ಪಂದೆ ಮುಕ್ಲಿ ನಂಬುದು ಏನವೇನು ಕುಲ್ದಿನತೆ ಯಾನ್ ಈ ವಿಡಿಯೋ ಅದ ಪನ್ಪನಾಗ ಇದು ನಿಗಲನೆ ಇಲ್ಲಡಿ ಈವೆಂಟ್ ಉಪ್ಪಡ್ ನಿಕ್ಲಿ ಏನಂದತಿ ಏರೇ ಹೋಸ್ಟ್ ನಿಕ್ಲಿ ಎನ್ಕ್ವೈರಿ ಮಾಡ್ಪುವರ ಬುಕ್ ಮಾಡ್ಪುವರ ನಿಕ್ಲಿಗೆ ಪ್ರೈಸ್ ಓಕೆ ಅಂಡ ಮಾತ್ರ ನಿಕ್ಲಿ ಬುಕ್ ಮಾಡ್ಪುನು ಸೊ ಎಂಡ್ ಮೂಮೆಂಟ್ ಇಡು ಕ್ಯಾನ್ಸಲ್ ಮಾಡ್ಪೇರೆ ಪೋಡ್ಚಿ ದಾಯ ಪನ್ಪನಾಗ ಇತ ಈವೆಂಟ್ ಬುಕ್ ಆನಾಗ ಎಂಕ್ಲ ಒಂಜ ಥಿಂಕಿಂಗ್ ಮನ್ಪು ಓಕೆ 4,000 ತಿಕ್ಕೊಂಡು ಬಾಡಿಗೆ ಒಂಜಿ 2,000 ಎಕ್ಸ್ಟ್ರಾ ಪಾಡಿ ಅಂಡ ಬಾಡಿಗೆ ಕಾಸು ಆಂಡ್ ಅತನ ಸ್ಕೀಮ್ ಕಟ್ಟಿರಂಡು ಪೆಟ್ರೋಲ್ ಕಾಸು ಹಾಕೊಂಡು ಐಕ್ ಹಾಕೊಂಡು ನೆಕ್ ಹಾಕೊಂಡು ಬಂದು ಒಂಜಾತ್ ನಮ್ಮ ಮ್ಯಾನೇಜಿಂಗ್ ಥಾಟ್ ಬರ್ಪು ನಮ್ಮ ಮೈಂಡ್ ಇಡ್ ಸೊ ಕ್ಯಾನ್ಸಲ್ ಅನ್ನಗೆ ದಿ ಮೂಮೆಂಟ್ ನಮ್ಮ ಕೈಕರ್ ಬಂದು ಅದ ಮನ್ಪುನು ಪಂದಂದು ಐಕೋಸ್ಕರ ಜಸ್ಟ್ ಒಂಜಿ ನಿಕ್ಲಿಗೆ ರಿಕ್ವೆಸ್ಟ್ ನಿಕ್ಲಿ ಏನನೇ ಕೇಟ್ರಿಂಗ್ ಅವಾರ್ಡ್ ಈವೆಂಟ್ಸ್ ಅವಾರ್ಡ್ ಡೆಕೋರ್ ಅವಾರ್ಡ್ ಅದಂಡ ಹೋಸ್ಟ್ ಅವಾರ್ಡ್ ಸೌಂಡ್ಸ್ ಅವಾರ್ಡ್ ಏನೇ ಅವಾರ್ಡ್ ಫಂಕ್ಷನ್ಗೆ ಬುಕ್ ಮಾಡ್ತದಿಲ್ಲರು ಬಂದಾಡ ಎನ್ಕ್ವೈರಿ ಮಾಡ್ತದ ಪ್ರಾಪರ್ ನಿಕ್ಲಿಗೆ 100% ಓಕೆ ಬಂದಾಡ ಮಾತ್ರ ನಿಕ್ಲಿ ಬುಕ್ ಮಾಡ್ತಾರೆ ಪೋಲೆ ಪಂಡ ಕ್ಯಾನ್ಸಲ್ ಮನ್ಪುಂಡಲ್ಲ ಒಂಜಿ 2 ತಿಂಗಳು ತುಂಬೆ ಕ್ಯಾನ್ಸಲ್ ನಿಕ್ಲಿ ಮಾತ್ರ ಮಂತ್ರ 1 ತಿಂಗಳು ತುಂಬೆ ಕ್ಯಾನ್ಸಲ್ ಮಂತನ ಬೆಟರ್ ಎಂಡ್ ಮೂಮೆಂಟ್ ನಿಂಚ 2 ದಿನ ಒಂದಿನ ಮಾತು ಪುನಃ ಕ್ಯಾನ್ಸಲ್ ಮಂತಂಡ ಎಂಕ್ಲಿಗೆ ಲಾಸ್ ಗೊತ್ತಾಂಡೆ ಎಂಕ್ ಒಟ್ರ ಸಿಗಾರ್ ಹೊಡಿತೆ ಏನು ಮಸ್ತ್ ಕೋಪಡಿತೆ ಯಾರೇನ ಹಾಫ್ ಪೇಮೆಂಟ್ಲ ಪಾಡ್ರೆ ಪಂತೆ ಅಡ್ವಾನ್ಸ್ ತಗೊಂಡಿದ್ದೀನಿ ಅಲ್ಪ ತಪ್ಪು ಮಾಡ್ತೀನಿ ಗೊತ್ತಾಂಡೆ ಅಡ್ವಾನ್ಸ್ ತಗೊಂಡ ತಾಲ ಆತಂದು ಎಲ್ಲರೂ ಪನ್ಪರತ್ತ ಹೋಸ್ಟ್ ಫೀಲ್ಡ್ ಎಡ್ಡೆ ಕಾಸು ಮನ್ಪೊಲ ಅಂಚಿಂಚ ಪಂದಂದು ಒಂದು ಮಾತ ಫೇಸ್ ಮನ್ಪಟ್ಟಿಕ್ ನಿಂಚಿನ ಕಾಚಿಡ ಕ್ಲೈಂಟ್ ನಗಲ್ ಮಾತ ತಿಕ್ಕಿನಾಗ ಕೆಲವು ಫೇಸ್ ಮನ್ಪರ ತಿಕ್ಕೊಂಡು ಎಂಕ್ ಕ್ಲೈಂಟ್ ಥ್ರೂಟ್ ಎಂಕ್ ಎಂಡ್ ಮೂಮೆಂಟ್ ಕ್ಯಾನ್ಸಲ್ ಆಯ್ನಿ ಪಂಡ ಎನ್ನ 2 ವರ್ಷದ ಜರ್ನಿಡ್ ಆಲ್ಮೋಸ್ಟ್ 300 ಈವೆಂಟ್ಸ್ ಒಂದು ಬೈದಂಡು ದುಯೆ ಫಸ್ಟ್ ಟೈಮ್ ಎಂಡ್ ಮೂಮೆಂಟ್ ಕ್ಯಾನ್ಸಲ್ ಆಪೋನ್ ಪಂಡ ಎಂಕ್ ಬಿತ್ತ ನೆತ್ತಿಗೆ ಇರ್ಲಕ್ಕಾಗಿತ್ತನ್ ಅಂಚಂದು ಮಾತಿತ್ತನ ಅತ್ತ ಒಂಚೂರು ಯಾನ್ಲ ಫಿನಾನ್ಷಿಯಲ್ ಅಂಚಿಂಚಾಯ್ನಡ ಅದು ಒಂಚೂರು ಯಾನ್ ಮನಿ ಪಂದೆ ಕುಲ್ದಿತ್ತ ಯಾನು ಒಕ್ಕ ಬ್ಲಾಗ್ ಮಂತ್ ಐಕ್ಲ ಕೆಲವೊಂದು 2-4 ದಿನ ಇಲ್ಲಿ ಬಗುಲ್ವ ಫಸ್ಟ್ ಎಡ್ಡೆ ಕಾಸಿಪ್ಪುಲಕ ಶ್ರೀಮಂತದಿಲ್ಲಕ ಬ್ಲಾಗ್ ಮಂತಾರೆ ಇತ್ತೆ ಬಡವಿದಿಲ್ಲಕ ಮಂತ ನುಲ್ಲಲ್ ಪಂದ್ ಎಂಕ ಅವೇನು ಮತ್ತೆ ಪಾಟ್ರೆ ಬಂದ್ಪರಿ ಸ್ಟೇಜ್ ಗೈಸ್ ಸೊ ಇತ್ತೆ ಯಾನು ಗಂಟೆ ಬತ್ತದ 7 ಗಂಟೆ ಆಯ್ತಾನೆ ಮೆಗ್ಗೆ ಬೇಲಿಗೆ ಪೋತೆ ಯಾನು ಖಜಿ ಪುದಾದ ಮನ್ಪುನು ಪಂತ ತಿಂಕ್ ಮನ್ಪುನಾಗ ನೀ ಫ್ರೆಂಡ್ ಬತ್ತಿತ್ತಲ್ಲ ಅಲ್ಲಿ ಅರಿ ಕೊಡ್ದು ಪೋತಲ್ ಸ್ಟೋರ್ದ ನಮಕ್ ಸ್ಟೋರ್ದ ಅರಿ ತಿಕ್ಕು ಜೊತೆ ಅನ್ಸಲ್ ಸ್ಟೋರ್ದ ಅರಿ ಕೊಡ್ದು ಪೋತಲ್ ಇದು ನುಪ್ಪು ಬೇಯರದಿದ್ದೆ ಅಂಚೆನೆ ನುಪ್ಪು ತೊಟ್ಟಿಗಿನ ತಿತ್ತಿಲ ಬೇರೆ ಪಡೆ ಗ್ಯಾಸ್ ಸೇವಿಂಗ್ ಆಪುನತ ಬೊಕೊಂದಾದ ಪನ್ಪನಾಗ ನಮ್ಮ ಗ್ಯಾಸ್ ದೊಡ್ಡನ ಪುದರಡಿತ್ತಿನ ದೊಡ್ಡನ ಸಿಮ್ಮಿತ್ತು ದಕ್ಕದು ಪೋತು ನನ್ನ ಕೈ ಹಿಡ್ದು ಹೆಂಗಿತ್ತ
ಗ್ಯಾಸ್ ಬುಕ್ ಮನ್ಪರೆ ಆಪುಜಿ ಅಡೆ ಭಾರತ್ ಗ್ಯಾಸ್ ತಡೆ ಪೋದು ನಂಬರ್ ಚೇಂಜ್ ಮನ್ಪರೆ ಆಪುನ ಪನ್ ತೂಡೆ ದಾದ ಮತ ಪ್ರೊಸೀಜರ್ ಉಂಡು ಪನ್ ಗೊತ್ತುಜಿ ಹೊರ ಪೋಡು ರಡ್ಡ್ ಗ್ಯಾಸ್ ದಂಡ ಉಂಡ ಮಾಡ ದಾದಂತೂ ಓಡು ಒಟ್ರಾಸಿ ಬಚ್ಚುಂಗೆಸಿ ಬರ್ಸ ಪಂದು ಬತ್ತುಂಡ ದಾಲ ಪುಡ್ಚಿ ಬಂದು ಇತ್ತೆಲ್ಲ ಬ್ಲಾಗ್ ಮನ್ಪೆರಿಜ್ಜಾಂಡೆ ಎಂಕಿತ ಕೂಡ ಮೆಸೇಜ್ ಆತನ ದಾದನ ಒಂಜಿ ಪಾತೆರ್ ಪೋಪುಂಡು ಐಕೋಸ್ಕರ ಬೊಕ ಈ ತಿಂಗಳು ನಮಕ್ ಪೇಮೆಂಟ್ ಬರ್ಪುಂಡು ಆಯ್ತು ಒಂದು ಸ್ಪೆಷಲ್ ಬ್ಲಾಗ್ ಆಡ ಪಾಡಿದನವ ಕೆಬಿತ ಮಾತ ದೀತಿಜಿ ಬೋರ್ ತೋಜುವೆ ಕೊಡೆ ಇವೆಂಟ್ ಇತ್ತು ನಂಚಾದ ಮಾತ ದೆತ್ತಿತ್ತೆ ಒಬ್ಬ ದೇವರೇ ಬೊಕ್ಕ ಗೈಸ್ ದಾದ ಗೊತ್ತಾ ಕಂಟೆಂಟ್ ನಿಕ್ಕಲ್ ಹಾರರ್ ಸ್ಟೋರಿ ಪಂತಾರೆ ಬಟ್ ಹಾರರ್ ಸ್ಟೋರಿ ಮಾತ್ರ ಇಷ್ಟ ಆಪುಜಿ ವ್ಯೂಸ್ ಬರ್ಪುಜಿ ಪೊಕ್ಕಡೆ ನಮ್ಮ ಯಾನ್ ಏತ್ ಎಫರ್ಟ್ ಪಾಡು ಇತ್ತನೆ ಪನ್ಪನಿಕ್ಲೆ ತುಲೆ ಹಾರರ್ ಸ್ಟೋರಿ ಮನ್ಪೋಡು ಪಂದ ರೂಮ್ ಸೆಟಪ್ ಮನ್ಪೋಡು ಅಲ್ಪ ಮಾತ ಐಟಮ್ಸ್ ಕಲೆದು ಪಂಡ ದೆತ್ತದು ಇಡೀ ಡಾರ್ಕ್ ಮನ್ಪೋಡು ಹಾರರ್ ಇಫೆಕ್ಟ್ ಬೋಡು ಪಂದ ಜಸ್ಟ್ ಫೇಸ್ ಖಾಲಿ ಇಂಚ ಕೂಡ ನಾನು ಒಂಜೂರು ಡಿಂಚಾಂಡು ಅಂಚಾಂಡು ಪಂಡ ಐಕ್ ಅರ್ಥ ಉಂಡು ಎಂಕಿ ತಿಲ್ಕೆರ್ ಕುಂತುನಾಗ ಸೊ ಬ್ಲ್ಯಾಕ್ ಉಪ್ಪೋಡು ಲೈಕ್ ಇಂಚ ಒಂಜಿಲ ಒಂದು ಲೈಟ್ ಉಪ್ಪೋಡು ಎಂಚ ಪಣ್ಣಾಗ ಇಂಚ ಲೈಟ್ ಕೊರೋಡು ಅತನ ರೆಡ್ಡಿಶ್ ಅದು ಲೈಟ್ ಕೊರೋಡು ಅಂಚ ಮಾತ ಮನ್ಪೇರು ಉಪ್ಪುಂಡು ಬೊಕ್ಕ ವೀಡಿಯೋ ಮನ್ಪುಡು ಎಡಿಟಿಂಗ್ ಸಾಂಗ್ಸ್ ಸೌಂಡ್ಸ್ ಹಾರರ್ ಲೆಕ್ಕ ಪಾಡೋಡು ಎಫರ್ಟ್ ಮಸ್ತ್ ಉಂಡು ನಾರ್ಮಲ್ ಬ್ಲಾಗ್ ಹಿಡ್ದಲ ಹಾರರ್ ಸ್ಟೋರಿಗೆ ಮಸ್ತ್ ಎಫರ್ಟ್ ಬೋರುಂಡು ಐಕ್ ವ್ಯೂಸೇ ಬರ್ಪುಜಿ ಆ ಎಫರ್ಟ್ ಮಾತ ನೀರು ಗೋಮ ಅಂತಿಲ್ಲ ಕಾಪುಂಡು ಐಕ್ಯಾನ್ ಪಂಡ್ರೆ ಪೋಪುಜಿ ಬೊಕ್ಕ ಸ್ಕಿನ್ ಕೇರ್ದ ಪನ್ಕ ಬಂದು ಪನಗ ನಮ್ಮ ಸ್ಕಿನ್ ಕೇರ್ ಗೊತ್ತು ನಿಕ್ಲೆಗೆ ಆಲ್ರೆಡಿ ಲಗಾಡಿ ಆತಂದು ಫೇಸ್ ಹೋ ದೇವರೇ ಬೊಕ ಕಂಟೆಂಟ್ ಬೇತದಲ್ಲ ನಿಕ್ಲಿ ಪಲ್ಲೆ ಬೊಕ ನಮ್ಮ ಸಬ್ಸ್ಕ್ರೈಬರ್ನ ವ್ಯೂವರ್ನ ಕಡೆ ಹಿಡಿದು ಒಂಜಿ ಪ್ರಮೋಷನ್ಗೆ ಅಕಲ ಮಸಾಲಾ ಪ್ರಾಡಕ್ಟ್ ನಮಕ್ ಬೈದಂಡು ಆಯ್ನಾತ್ ಬೇಗ ಪಂಡ ನಮ್ಮ ಯೂಟ್ಯೂಬ್ದ ಪೇಮೆಂಟ್ ಒಂಜಿ ಬರಡ್ದೆ ಪಂಡ ಚಿಕನ್ ದೆನ್ ಎಗ್ ನೆತ ಮತ ರೆಸಿಪಿದ ಅವು ಪೌಡರ್ಸ್ ಮತ ಬೈದಿನ ಪಂಡ ಚಿಕನ್ ಮಸಾಲ ಎಗ್ ಮಸಾಲ ಚಿಕನ್ ಕಬಾಬ್ ಫಿಶ್ ಫ್ರೈದ ಮಾತ ಫಿಶ್ ಮತ ಕನೋಡತೆ ಸದ್ಯಕ್ಕೆ ನಮ್ಮ ಆತಿಜ್ಜಿ ನಮಕ್ ಯೂಟ್ಯೂಬ್ದ ಪೇಮೆಂಟ್ ಬತ್ತನ ನಮ್ಮ ಬೊಕ ಬೆರಿಯೆ ಮನ್ಪುವ ವಿಡಿಯೋಗ್ರಾಫರ್ ಮತ ಕಾಂಟ್ಯಾಕ್ಟ್ ಮಂದೆ ನಿಕ್ಲ ತೂಲೆ ಏನು ಚಾಪ್ ಉಂಡು ಪಂದಂದು ಬೊಕ ನಿಕ್ಲದ ಪ್ರಾಡಕ್ಟ್ ಇತ್ತನ ಕಡ ಬಿಡ್ಲೆ ಪ್ರಮೋಷನ್ ನಂತರ ನಾವು ಟ್ರೈ ಮಾಡ್ಪುವ ಅಂಚ ನನ್ನೈತೆ ನುಪ್ಪೆ ದೀತೆ ಆಯ್ತಾನೆ ಏಕಲ್ 4 ಪ್ಯಾಕೆಟ್ ನನ್ನ ಕಡಪದೆ ಒಂಜಿ ಪ್ಯಾಕೆಟ್ ಪಾದ ಎಗ್ ಮಸಾಲ ಅಡಿಗೆ ಮನ್ಪುಡು ಪಂದುಲ್ಲ ಬೊಕ್ಕ ಕೆಲವು ಐಟಮ್ಸ್ ಅವಡಿತ್ತನ್ ಗೈಸ್ ಅಂಚ ಇನ್ಸ್ಟಾ ಮಾಡಿಡಿ ನಾನು ಆರ್ಡ್ರ್ ಬಂತೆ ನಮ್ಮ ಅಂಗಡಿಗೆ ಪೋನಾಗ ಸರ್ತ ಪೋಪ ಕನಪಾಣ ಇನ್ಸ್ಟಾಮಾರ್ಟ್ ಕನಪನಲ್ಲಿ ಒಂಚೂರು ಅಭ್ಯಾಸ ಆಗ್ತುಂಟು ಎನ್ನಾರು ನಿಗಲ್ ಈತ ಅಮೌಂಟ್ ಆಂಡ ಮಾರೆ ನಾಲ್ ಐಟಮ್ಗೆ ಈತ ಅಮೌಂಟ್ ಪಂದು ನಮ್ಮ ಪಿದೆ ಪೋನಾಗ ಕಾಲ್ಕಿಲ್ ಈರುಳ್ಳಿ ಕೊರ್ಲೆ ಕಾಲ್ಕಿಲ್ ಅವು ಕೊರ್ಲೆ ಸಜ್ಜಿಗೆ ಕೊರ್ಲೆ ಟೊಮೆಟೊ ಕೊರ್ಲೆ ಅವು ಕೊರ್ಲೆ ಅನ್ಪ ಅಲ್ಲಿ ಏತನ ಅದು ಕೊರ್ದು ಅರ್ಪ ಮೂಲು ಮತ್ತು ತೂನಗ ಪೋ ಪಂದಪ್ಪ ಒಂಚೂರು ಭಯ ತುಲೆಗೆ ಎಂಚ ಬಂದನು ಅಂಚ ತೂಕ ಇತ್ತೆ ಬರ್ರೆ 10 ನಿಮಿಷ ಉಣ್ಣನಲ್ಲ ದಾದಾ ಮತ್ತೆ ಕಂತೆ ಪನಿಕ್ಲೆ ತೋರಿಸ್ಬಾ ವೈಟ್ ಆಫರ್ ಇತ್ತು ನಿಮಗೆ ಐಸ್ ಕ್ರೀಮ್ಗೆ ಆಫರ್ ಇತ್ತಂಡೆ ಸ್ಟ್ರಾಬೆರಿ ಫ್ಲೇವರ್ದ 1/2 kg ಫ್ಯಾಮಿಲಿ ಪ್ಯಾಕ್ಗೆ ಪ್ರೈಸ್ ಡ್ರಾಪ್ ಆಗಿತ್ತು 100 ರೂಪೀಸ್ಗೆ ತಿಕ್ಕು ಅಂತನು ಸೊ ಏನು ಕನಪಾದೆ ಅವು ಇತ್ತಂಡ ಏಪಣ್ಣ ಬರ್ಸ ತಿಂದ್ರೆ ಬಲ್ಲಿ ಪನ್ಪರ್ ಬಟ್ ಕ್ರೇವಿಂಗ್ಸ್ ಆಪುಣತ್ತ ಅಂಚ ಅದು ಬೋಳಪ್ಪಂತೆಲ್ಲ ಬಂಜಿ ಬೇನೆ ಮಾತು ಉಪ್ಪುಣಗ ಮತ್ತು ಸೀದಾ ಪೋಪುನ ಫ್ರಿಜ್ ಕೈ ಪಾಡ್ನು ಚಾಕ್ಲೇಟ್ ತೆಪ್ಪುನ ಐಸ್ ಕ್ರೀಮ್ ತೆಪ್ಪು ತಿನ್ಪುನ್ ಉಪ್ಪು ಅಂಚ ಅವಡು ಎಲ್ಲರ ಬೊಕ್ಕ ಡೈಲಿ ವ್ಲಾಗ್ಸ್ ಕೂಡ ಕಂಟಿನ್ಯೂ ಮಾಡ್ಕೊಡು ದಾದ ಮಾತು ಹಾಕೊಂಡು ಆ ಡೇ ಇನ್ ಮೈ ಲೈಫ್ ಬಂದಂದು ಅವು ಗೊತ್ತಾ ಒಂಜಿ ತಿಂಗಳದ ಪೇಮೆಂಟ್ ಬತ್ತನ ಪನ್ಪನ್ನಾಗ ಅವು ಅಲ್ಪ ಮಿತ್ಕೊನಾಗ 0 ಆಪುಂಡು ಗೊತ್ತಾಂಡೆ ಪಂಡ ಯೂಟ್ಯೂಬ್ದ ನೆಟ್ ಅವು 0 ಕೂಡ ನಾನು 100 ಮನ್ಪೋಡತ್ತ ಪಂಡ 100 ಹಣ ಮಾತ್ರ ಪೇಮೆಂಟ್ ಬರ್ಪುಂಡು ನಮಕ್ ನಾನು ಕೂಡ 100 ಮನ್ಪೋಡತ್ತ ಪಂದ ಅವು ಒಂಜಿ ಮಂಡೆಡ್ ಅಂಚ ಬೊಕ್ಕ ಸೆಪ್ಟೆಂಬರ್ದು 25,000 ಆವಡ್ ಪಂತೆ ಆಪುಂಡೇಜ ಗೊತ್ತುಜಿ ಇತ್ತೆ 24,200 ಉಂಡು ಸ್ಟಿಲ್ 800 ರಿಮೈನಿಂಗ್ ಉಂಡು ತೂಕ ನಮ್ಮ ಸಬ್ಸ್ಕ್ರೈಬ್ ಮನ್ಪಂದೆ ಏತು ಜನ ವಿಡಿಯೋಸ್ ತೂವೊಂದುಲ್ಲ ಸಬ್ಸ್ಕ್ರೈಬ್ ಮನ್ಪರೆ ಇಜ್ಜ ಬಂದಂದು ಎಸ್ ಇತ್ತೆ ಪಾತ್ರನ ಜಾಸ್ತಿ ಅಂಡು ನಮ್ಮ ನೆಕ್ಸ್ಟ್ ಅಡಿಗೆ ಗಂಟ್ಲೆ ತಿಕ್ಕ ಅಂಚೆನೆ ಯಾನು ಯೂಸ್ ಮಂದಿನ ಮಸಾಲ ಪೌಡ್ರು ಗೊತ್ತಾ ನಮ್ಮ ಸಬ್ಸ್ಕ್ರೈಬರ್ ಪ್ರಮೋಷನ್ಗೆ ಕಡಬುಡ್ಡ ಅಂಚಿನ ಒಂಜಿ ಪ್ಯಾಕೆಟ್ ಏನು ಯೂಸ್ ಮಾಡ್ತಾ ಟೇಸ್ಟ್ ತೂಕ ಬಂದಂದು ಸೊ ಚಿಲ್ಲೀಸ್ ಮಸಾಲ ಪಂದದ 100% ಪ್ಯೂರ್ ಎಗ್ ಮಸಾಲ ಪೌಡ್ರ್ ಅಂದೇನು ಯೂಸ್ ಮಂದಿನಿ ಕಮ್ಮೆನಂತೂ ಮಸ್ತ್ ಶೋಕುಂಡು ಟೇಸ್ಟ್ ಮಂದಿಸಿ ಟೇಸ್ಟ್ ಮತ್ತು ಪನ್ಪ ಎಂಚುಂಡು ಪಂದದ್ದು ನಮ್ಮ ವ್ಯೂವರ್ ಮೇ ಬಿ ಆರು ಪ್ರಮೋಷನ್ ಕಡಪುಡ್ದೇನೆ ಮಸ್ತ್ ಉಂಡು ಕಡಪುಡ್ದನ ಅವು ಮಾತ್ರ ಸ್ಪೆಷಲ್ ಆದ ನಮ್ಮ ಯೂಟ್ಯೂಬ್ ಪೇಮೆಂಟ್ ಬತ್ತಿ ಬೊಕ್ಕ ಏನು ಐಟಮ್ಸ್ ಕಾದದೆ ಅನೆ ಕಡೆ ಬಂದಾಗನೇ ಶೋಕುಂದು ಪ್ರಮೋಷನ್ ವಿಡಿಯೋ ಏನು ಮನ್ಪುವೆ ನಿಗಲ್ ತೂಲೆ ಸತ್ಯಗಳು ಮಸ್ತ್ ಸ್ಮೆಲ್ ಮಸ್ತ್ ಶೋಕುಂಡು ಪ್ರಮೋಷನ್ ಪಂದು ಜಸ್ಟ್ ಟೇಸ್ಟ್ ಮನ್ಪರೆ ಏನು ಯೂಸ್ ಮಾಡ್ತೀನಿ ಸ್ಮೆಲ್ ಮಸ್ತ್ ಶೋಕುಂಡು ತಿಂತುಕ ನಾವು ಬೊಕ್ಕ ಸೊ ಇತ್ತೆ ಮಂತಾಂಡು ಕಜಿಪ್ ಮಂತಾಂಡು ಒಟ್ರಾಸಿ ಟಯರ್ಡ್ನೆಸ್ ಮಸ್ತ್ ಟಯರ್ಡ್ನೆಸ್ ಅದೊಂದು ಗೊತ್ತುಜ್ಜಿ ಸೊ ಎಸ್ ನಮ್ಮ ಪಂಡರೆ ಕಡೆ ಅನನ್ಯ ಫ್ರೆಂಡ್ ಬರ್ತಿದ್ದಳು ಸ್ಟೋರ್ದ
5 kg ಅರಿ ನಮ್ಮ ಕಂತು ಕೊಡ್ತಲ್ಲ ನಮ್ಮ ಕಾರಿ ತಿಕ್ಕುಜಾತ ಸ್ಟೋರುಡು ಅಂಚ ಕಂತು ಕೊಡ್ತಾರೆ ನನ್ನ ಒಂಜಿ 26 ಮೂಟ ಡೈಲಿ ನಮಕ್ ನೀರು ದೋಸೆ ನಾನು ಏರ್ಲಕ್ಕೆ ಏನು ರೆಜ್ಜಿ ಕಾಂಡದಾದ ತಿಂಡಿ ತಿಂಡಿ ಜೀವಿತ ಬಂದಂದು ತಿಂಡಿ ಬರ್ತದೆ ನೀರು ದೋಸೆ ಫೇಸ್ ಮಸ್ತ್ ಡಲ್ ಆತಂದು ಇಗ್ನೋರ್ ಅಂಪ್ಲೆ ಹುಷಾರಿಜ್ಜ ಅನ್ಸದು ಜ್ವರದ್ದು ರಿಕವರಿ ಆಯ್ನಾದ್ರೆ ಸೊ ಎಸ್ ಗೈಸ್ ಬಾ ನಾನು ಒಂಚೂರು ಒಂದೊಂದು ಚೆನ್ನಾಗಿ ತಿಕ್ಕೊಂಡ್ಲಿಕ್ಕೆ ಓಕೆನಾ ನಾನು ನೀರುಳ್ಳಿ ಮೂರ್ತಿಯೇ ಗೈಸ್ ಬಚ್ಚು ನೊಟ್ರಾಸ್ ತರಬೇನೆ ಬಂಜಬೇನೆ ನೀರುಳ್ಳಿ ಮೂರ್ದಿತ್ತ ಅಂಚೆನೆ ಟೊಮೆಟೊ ಪ್ಯೂರಿ ಒಂದೆ ಬಾಜನ ದೀತೆ ಪರಪೈತೆ ಟೈಮ್ ಲೆಪ್ಸ್ ದೀಪ ಅಂತ ಜಾಸ್ತಿ ತೋಚ್ಪೋಜಿ ಜಾಸ್ತಿ ಎಲಾಬ್ರೇಟ್ ಮಂತ್ ಎಗ್ ಮಸಾಲ ಮಾತ್ರ ಮಂತ್ಪರ ಗೊತ್ತು ನಮ್ಮ ಟ್ರೈ ಪಾಡ್ ರೆಡಿ ಆ್ಯಂಡ್ ಲೆಟ್ಸ್ ಕುಕ್ ಕಜಿಪಾಂಡ್ ಗೈಸ್ ನಮ್ಮ ಎಗ್ ಮಸಾಲ ಮೂಜಿ ತೆತ್ತಿಬಾರ್ದೆ ರಡ್ಡಿತ್ತೆಗೆ ಒಂಜೆಲ್ಲ ಕಾಂಡೆಗಾಯಕ್ಕೆ ಬೆಲೆಗೆ ಬೋಡಾಪುಣ ಇಕ್ ಕೋಡದ ಬ್ಲಾಗ್ ಕಂಟಿನ್ಯೂ ಮಂದಿಜಿ ಗೈಸ್ ಯಾನು ಎಂಕ್ ತೀರೋದಿಜಿ ಬಂದು ಬಂಡೈತೆ ಎಂಕ್ ಆಯ್ಜಿ ಯಾನು ಒನಸ್ಲ ಮನ್ಪದ ಜೆತ್ತೆ ಕಾಜಿಪೆಡ್ಡೆ ತಿನ್ಗೆ ಯಾನು ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ಯೂಸ್ ಮಾಡ್ತಿದ್ದೆ ಅವು ಖಾರ ಆ್ಯಂಡ್ ಬಟ್ ಅವು ಪ್ಯಾಕೆಟ್ ಪೊಡಿ ಇಜ್ಜೆ ಮಸ್ತ್ ಸಕ್ಕತ್ತುಂಡು ಸೊ ನಿಗ್ಲಿಕ್ಕೆ ಬೋಟ್ನ ಟ್ರೈ ಮನ್ಪ್ಲೆ ನೆಕ್ಸ್ಟ್ ಪ್ರಮೋಷನ್ ವೀಡಿಯೋ ಪಾಡೋದು ಅದಾಗ ತುಲೆ ಆಗಲ್ಲ ಫಿಶ್ ಫ್ರೈ ಮಸಾಲ ಉಂಡು ಚಿಕನ್ ಮಸಾಲ ಉಂಡು ಚಿಕನ್ ಕಬಾಬ್ ಉಂಡು ಸಾಂಬಾರ್ ಪುಡಿ ಉಂಡು ಚಿಲ್ಲಿ ಒಂದು ಚಿಕನ್ ಎಗ್ ಮಸಾಲ ಪುಡಿ ಉಂಡು ಸೊ ವಿಲ್ ಟ್ರೈ ನಮ್ಮ ಟ್ರೈ ಮನ್ಪುಗ ಸೊ ಅಂಚ ಇನ್ನಿತ ಬ್ಲಾಗ್ ಒಂಜಿ ಎಂಡಿಂಗ್ ಪಂದು ಕೊಡ್ದೆ ಎಂಡಿಂಗ್ ಕೊಡ್ದು ಚಾಂಡಿ ಯಾನು ಅಂಚ ಅದು ಎಂಡಿಂಗ್ ಕೊರ್ಕ ಬಂದು ನಾನು ಕ್ಲಿಪ್ ಮಾಡ್ತೊಂದಿಲ್ಲ ಸೊ ಇಷ್ಟ ಕಾಂಡ ಆಗ್ತದೆ ನೀರು ದೋಸೆ ಮಾತ್ರ ಮನ್ಪೇರುಂಡು ಬಟ್ ನನ್ನ ಮೊಬೈಲ್ ಚಾರ್ಜ್ ಇಜ್ಜ ಐಫೋನ್ಡು ಅಣ್ಣ ಮೊಬೈಲ್ ಪಸಂದ್ ಪೋತೆ ಅಂಚದು ತೂಡ್ದಾದ ಅನ್ಬಿಡ್ತೈತೆ ಅಪ್ಪ ನೀರು ದೋಸೆಗೆ ಅರಿಪಾಡ್ದೆ ನೀರು ದೋಸೆ ಬಂತದ್ದು ಚಾ ಪಡ್ದು ಒಂಚೂರು ರೆಸ್ಟ್ ಮಾಡ್ಕೊಡಿ ರಾತ್ರಿ ರುಚಿ ಅಂಚ ಓಕೆ ಗೈಸ್ ಇಂಥ ಬ್ಲಾಗ್ ನಿಮಗೆ ಇಷ್ಟ ಅನ್ಪಂದು ಏನು ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೇ ಶೇರ್ ಅನ್ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪಚ್ಚಿ ಬಂದು ಟಾಟಾ ಟೇಕರ್ ಬಾಯ್ ಸಿ ಯಾತಿಗೆ ನಾನು ಎಲ್ಲದ ಬ್ಲಾಗ್ನ ಡೈಲಿ ಬ್ಲಾಗ್ಸ್ ಬರ್ಪುಂಡು ದಾದಿತ್ನಲ್ಲಿ ಪಾಡುವೆ ಬಿಕಾಸ್ ಕೆಲವರು ಕಾತೊಂದು ಉಪ್ಪು ನಮ್ಮ ಬ್ಲಾಗ್ಗೋಸ್ಕರ ಅಂಚ ಅದು ಎಸ್ ಥ್ಯಾಂಕ್ ಯು